ತುಳುನಾಡು ಬಂಧುಲೆ ಸೊಲ್ಮೆಸಂದಾವೆ ನಿಕಲಿಗೆ ಯಾನ ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಅಂದ್ ಏ ಪದಂಚನೆ ಇನಿಲ ಬೈದೆ ಇನಿ ನಿಕಲಿಗೆ ಒಂಜಿ ಪಿರಾಕದ ಇಲ್ಲು ಎಂಕಲ್ನ ದೊಡ್ಡನ ಇಲ್ಲು ಅಂಚೆನೆ ಎನ್ನ ಪಪ್ಪನ ಇಲ್ಲು ಯಾನ್ ಅಲ್ಪ ಉಲ್ಲೆ ಊರುಡು ಒಂಜಿ ಹಳ್ಳಿಡು ಅವಲ ಪಿರಾಕದ ಇಲ್ಲಡು ಒಂಜಿ ಅಟಿಲು ಮಲ್ಪುನ ಮಂಡಗ ದುಮ್ಮುದ ನೆನೆಪು ಅಂದ್ ದೊಡ್ಡನ ನೆನೆಪು ಪಪ್ಪನ ನೆನೆಪು ಅಮ್ಮನ ನೆನೆಪು ಯಾನ್ ಇತ್ತಿನ ನೆನೆಪು ಅಂದ್ ಪೂರ ತೋಲೆ ಹಾಂ ಅಲ್ಪ ದುಮ್ಮು ಕಕ್ಕ ಶಾಲೆ ಶುರುವಾದಿತ್ತುನಿಗೆ ಅಂದ್ ಅಲ್ಪ ಆಫೀಸ್ ರೂಮ್ಲ ಇತ್ತನು ಒಂದು ಕಕ್ಕೋದ ಗೊತ್ತು ಪಿದ ಹಿಡ್ದು ಅಂಚೆನೆ ಯಾನ್ ನನೋರ ತೋಜಪಾವೆ ಪೂರ ಇಲ್ಲು ಇನಿ ಬಂಗುಡೆ ಮಲ್ಪುಗ 15 ಬಂಗುಡೆ ಬತ್ತೊಂದು ಬೈದೆ ಯಾನ್ ಎಲ್ಲೆಲ್ಲೆ ಬಂಗುಡೆ ಅಂಚೆನೆ ಮಸ್ತ್ ಸರ್ತಿ ಯಾನ್ ಬಂಗುಡೆ ಮಲ್ದೆ ಆಂಡ ಊರುಡು ಬಂಗುಡೆ ಮಲ್ದಿಜಿ ತೋಲೆ ಜರ್ಮನಿ ಹಿಡ್ದು ಕತ್ತೇರಿ ಪತ್ತೊಂದು ಬೈದೆ ಅಂದು ನಿಕಲಿಗೆ ತೋಜಾದೆ ಒಂದು ಕತ್ತೆರಿಡು ಮೀನು ಮಲ್ಪುನಿ ಎಂಚ ಪಂದು ಪರ್ತದ ಕತ್ತೆರಿ ಅಂಚ ಬೇಗ ಬೇಗ ಆಪುಂಡು ಮುಟದನ ಹಿಡ್ದು ಕತ್ತೆರಿಡು ಬೇಗ ಆಪುಂಡು ಕುಲುದು ಮಲ್ಪೊಡತೆ ಒಂದು ಎಂಚೆನೆ ಬರಿಟ್ ಕುರ್ಶಿಡು ಕುಲೊಂದು ಮೀನು ಮಲ್ತೊಂದುಲ್ಲೆ ಜಗಲಿಡು ಹಾಂ ತೋಲೆ ಬಂಗುಡೆದ ಒಂಚೂರು ತಾರಾಯಿ ಪಾಡ್ದು ರಸ ಮಲ್ಪುಗ ಪಂದು ಮಧ್ಯಾಹ್ನಗ ತೋಲೆ ಒಂದು ಎನ್ನ ಅಟಿಲ್ದ ಕೋಣೆ ಪಂಡ ದುಂಬುದ ಒಂಚೂರು ಸರಿ ಮಲ್ತದು ಪರ ಇಲ್ಲು ಸರಿ ಮಲ್ತಜಿಡೆ ಇಂಚ ಅಂಚೆನೆ ಅವೇನೇಪಲ ಸರಿ ಮಲ್ತೊಂದು ಇತ್ತುಂಡ ಒರಿಯುಂಡು ಪರ ಎಲ್ಲ ಒರಿಯುಂಡು ಅವೇನ ಉದ್ದೇಶಲ ಪಣೊಂದಿತ್ತತೆ ಯಾನು ಒಂಜಿ ಪದ ಪರ ಇಲ್ಲ ಮೂಲುಂಡು ಹೊಸ ಜನಕುಲು ಬರ್ಪುಜೆರು ಖಾಲಿ ಖಾಲಿ ತೋಜುಂದುಂಡು ಎದುರು ಜಗಲಿ ಪಂಡದು ಅಂಚೆನೆ ಪರ ಇಲ್ಲನು ಒರ್ಪಾಲೆ ಪರ ಇಲ್ಲ ಬೂರ್ರೆ ಬಿಟ್ಟೊಡ್ಚಿ ಯಾನು ಒಂಜಿ ಗಡಿ ತಾರೈ ಪಂಡ ಎಲ್ಲಿಯ ಗಡಿ ತೆತ್ತೊನ್ವೆ ಒಂಜಿ ತಾರೈ ಪಂಡ ತುಂಡು ಮಲ್ತೆ ದರ್ತೆ ಇತ್ತೆ ಒಂಜಿ ಎಲ್ಲಿಯ ತುಂಡುದ ತಾರೈ ಪಿರೆ ಒಂದುಲ್ಲೆ ಯಾನು ಮರತು ಪೋತುಜಿ ತಾರೈ ಊರುಡು ಒಂಜಿ ಅಟಿಲ್ ಮಲ್ಪುನ ಪೊರ್ಲೆ ಬೇತೆ ಒಂಜಿ ಖುಷಿ ಖುಷಿ ಅಂದ ತುಲೆ ಯಾನೆ ಪಿರೇನಿ ಒಂದು ಚೂರಿಯಾವು ಬಂಗುಡೆಗ್ ಗಶಿ ಯಾನು ಪುಳಿ ಮುಂಚಿ ಮಲ್ತೊಂದು ಇಜ್ಜಿ ಅಂತೆಲ್ಲ ಪನ್ಪಿರತ್ತ ಪುಳಿ ಮುಂಚಿ ಬರೋಣ ಅಂತ ಒಂಜಿ ಚಮಚ ತಾರೆದ ಎಣ್ಣೆ ಅವಲ ನಮ್ಮ ಇಲ್ಲದ ತಾರಾಯ್ದನೆ ಎಣ್ಣೆ ಆಯಿತಾ ಪಂಡ ನಮ್ಮ ಗೊತ್ತುಜ್ಜಿ ನಮ್ಮ ಒಲ್ಪಡ್ದು ಕನ್ಪ ಆಯ್ತು ಎಂಚ ತುಲೆ ತಾರೈ ಬೊಕ್ಕ ಯಾನು ಒಂಜಿ 10 ಒಂದು ಉರುಟುದ ಮುಂಚಿ ಖಾರ ಉಂಡು ಬೊಕ್ಕ ಒಂಜಿ ಎಡ್ಮ ಉದ್ದ ಮುಂಚಿ ಬೊಕ್ಕ ಬೆಳ್ಳುಳ್ಳಿಗೆ ತೊಂದೆ ಒಂಜಿ ಅರ್ಧ ಬೆಳ್ಳುಳ್ಳಿ ಪಂಡ ಸುಮಾರು ಎಸಳುಂಡು ಬೊಕ್ಕ ಪಾಡುವೆ ಯಾನು ಇತ್ತೆ ಎಣ್ಣೆ ಕೊದಿನಾಗ ಒಂದು ಪೂರ ತಾರೈ ಮುಂಚಿ ಬೊಕ್ಕ ಸುರುಟು ತೂ ಮಲ್ಪೊಡತ ಹೆಂಗೆ ತುಂಬು ಗ್ಯಾಸ್ ಬಂಡು ಮಸ್ತ್ ಪೋಡಿಗೆ ಅಂದು ಮೇರ್ ಪನ್ನೊಂದು ಇತ್ತೀರಿ ಈ ಊರುಡು ಎಂಚಿನ ಮಲ್ಪನ ಮಂಡದು ಅಂಡ ಅಭ್ಯಾಸ ಅದು ಪೋಂಡು ಒಂಚೂರು ಇತ್ತೆ ಒಂಜಿ 4 ತಿಂಗಳು ಆಂಡೆ ಯಾನು ಬತ್ತದು ಊರಿಗೂ ತೋಲೆ ಎಲ್ಲೆಲ್ಲಿ ಇಡಬೇಡು ಒಂದು ಬಿಸಲೆ ಇಡು ಮಲ್ಪಗ ಅಂದು ಪಂಡು ಏನಿ ಅವಲ ಅವಕ್ಕ ಪಿದಾಯಿ ಅಂತ ತೋಜಾವೇನಿ ಕಲಿಗೆ ಅದು ಹುಲ ಹಿಡ್ದೈತೆ ಗ್ಯಾಸ್ ಇಡು ಪಂಡ ಒಂಚೂರು ಬೆಚ್ಚ ಮಲ್ಪುಗ ಪೊದ್ಪುಗ
ನಾನು ಪಾಡ್ದು ಮುಂಚಿ ತಾರೈ ಪಿರೆ ದಿನ ಪೂರ ಪಾಡ್ದು ಒಂಚೂರು ಮಗುಪುಗ ಐದು ಬೊಕ್ಕ ಸಾಮಾನು ಪಾಡ್ಗ ಯಾನ್ ತೋಜಾವೆ ನಿಕಲೇಗ ಇನಿ ಎಂಚಿನ ಪಾಡುವೆ ಏತ್ ಪಾಡುವೆ ಪಂಡದು ಅಂಡೆ ಯಾನ್ ಬರೆ ಪೂಜಿ ದಾಯ ಪಂಡ ನಮ್ಮ ಬರೆಂಡ ಅವೇನೇ ತೂಪ ನಮ್ಮ ಪಾತೆರ್ನ ಕೇಣಿಜೆ ಯಾನು ಪಾತೆರ್ನ ಉದ್ದೇಶ ಅಟಿಲ್ ಮಲ್ಪುಲೆ ತುಳು ಕಲ್ಪುಲೆ ಪಂಡದು ಅಂದು ಅಂಚನೆ ಉಪ್ಪಾಡು ಇತ್ತೆ ಮೂಜಿ ಚಮಚ ಸಂಬರ ಪಂಡ ಕೊತ್ತಂಬರಿ ಏನ ಅಮ್ಮ ಸಂಬರ ಪಣೊಂದಿತ್ತಿರು ಅಂದು ಒಂಜಿ 1/4 ಚಮಚ ಓಮ ಒಂದು ಓಮ నేను ತೋಜ ಎನ್ನಿಕಲಿಗೆ ಬೊಕ್ಕ ಒಂಜಿ 1/2 ಚಮಚ ಜೀರಿಗೆ ಬೊಕ್ಕ ಒಂಜಿ 1/4 ಚಮಚ ಬಟ್ ಒಂಚೂರು ಒಂಜಿ ಚಿಟಿಕೆ ಯಾವು ಮೆತ್ತೆ ಬೊಕ್ಕ ಒಂಜಿ 10 ಎಡ್ಡೆ ಮುಂಚಿ ಪಾಡ್ದು ಪೊತ್ಪುಗ ಹಳ್ಳಿಡು ಉಪ್ಪರೆ ಒಂದೇ ಬಂಗ ಮಾತೆಲ್ಲ ಪನ್ಪೇರು ಹಳ್ಳಿ ಆತ ಪೇಂಟೆಡ್ ಹಳ್ಳಿದ ಒಂಜಿ ವಾತಾವರಣನೇ ಬೇತೆ ಪಂಡ ಕಾಂಡೆಲಕದು ಚಾಪರ್ದು ಒಂದು ಪಂಡ ಒಂಜಿ ಪಿದಾಯಿ ತೂಪಿನಾಗ ತುಲಿ ಮಂಜುಳು ಅಂತೆ ಪಾಡಿಯಾನು ಒಂಜಿ 1/2 ಚಮಚ ಎಳ್ಳೆ ಚಮಚಡು ಒಂದು ಅವೇ ಆರೋಗ್ಯಗೂ ಭಾರಿ ಒಂಜಿ ಎಡ್ಡೆ ಒಂಚೂರು ಅಂಚಿ ಇಂಚಿ ಪೋನಾಗನೇ ನಮ್ಮ ಜೀವದ ಭಾರ ಕಡಿಮೆ ಆಪುಂಡು ಅಜ ಮಾತೆಲ್ಲ ಪನೊಂದಿತ್ತೀರಿ ಈ ಮಸ್ತ್ ಪಚ್ಚಿದ ಒಂದು ಅಂತ ಮೂಲು ನಡಪೆಯಾನು ಮಸ್ತ್ ನಡಪೆ ಕೆಲವು ಸರ್ತಿ ಮುಲ್ಕಿಗೆ ಪೋಪೆಯಾನು ಮುಲ್ತುಡ್ದು ಕಕ್ಕಡ್ದು ಮುಲ್ಕಿಗೆ ಪಂಡ ವಿಜಯ ಕಾಲೇಜ್ ಮುಟ್ಟ 20 ನಿಮಿಷ ತಾಗುಣ ಇಂಕ ಅಂತ ಬೊಕ್ಕ ಅಲ್ತುಡ್ದು ಒಂಜಿ ಬಸ್ ಸ್ಟ್ಯಾಂಡ್ಗೆ 10 ನಿಮಿಷ ಪಂಡ ಅರ್ಧ ಗಂಟೆ ಯಾನು ಬಸ್ ಸ್ಟ್ಯಾಂಡ್ ಮುಲ್ಕಿ ಬಸ್ ಸ್ಟ್ಯಾಂಡ್ ಉಪ್ಪ ದುಮ್ಮೆ ಎಂಕುಲು ಶಾಲೆಗೆ ಪೋಂದಿತ್ತ ಮುಲ್ತುಡ್ದು ಒಡೆಗ್ ಗವರ್ಮೆಂಟ್ ಹೈಸ್ಕೂಲ್ ಪೋಂದಿತ್ತ ಎಂಕುಲು ಅವಲನ್ನು ನಡ್ತೊಂದೆ ಬಲ್ಪುನು ಏತು ಪೋಂಡಲ ಯಾವ ಮುಗ್ಗಿಜಿ ಸಾದಿ ಅಂಚೆ ಇತ್ತುಂಡು ಅಂತ ಐಡ್ವಕ್ಕ ವಿಜಯ ಕಾಲೇಜಿಗೆ ಹೆಚ್ಚು ದೂರ ಆಂಡಲ ದೂರನೇ ಆತ ಅದಾಗ ಎಲ್ಲಿ ಆಯ್ತ ಅದಾಗ ಆಂಡಲ ಯಾನ್ ಬಲ್ಪುನೆಟ್ಟು ಹುಷಾರು ಐಕೆ ತೋಜೋಡು ಏರ ಮರಳಿ ಪಂಡೇರಿ 100 ಮೀಟರ್ ಪಕ್ಕದಲ್ಲಿಕ್ಕ ಬಲ್ತೊಂದಿತ್ತಾರೆ ಬಂದು ಯಾನು ಶಾಲೆಡು ಕಾಲೇಜಿಡು ಒಂದೇಟು ಗೊಬ್ಬುನೆಟ್ಟು ಅಂತೆ ದುಂಬು ಇತ್ತೆ ಯಾನು ಎನ್ನ ಮೋನೆ ತೋಜಾವೆ ನಿಂಗಲು ಪಾತೆರೊಂದುಲ್ಲೆ ತುಲಿ ಖುಷಿ ಆಪುಂಡು ಇಲ್ಲಾಡು ದುಂಬುದ ಎನ್ನ ಅಮ್ಮ ಒಂದು ಮಲ್ತೊಂದು ತಿನ್ನ ಅಂತ ಏತ್ ಪಂಡ ಮುಲ್ಪ ದಿಕ್ಕೆಳುತ್ತುಂಡು ಅವಿನ ಗೇಯ್ದೆ ಯಾನು ಹೆಚ್ಚದು ಪಂಡ ಪಿದಾಯ್ಡು ದಿಕ್ಕೆಲ್ಕಾತುಲೆ ದಕ್ಕುನು ಅವರಿತ್ತು ಅವಳು ಇಂಚಿನ ಕೌಂಟ್ ಆ್ಯಂಡ್ ಕುಕ್ ಪಂಡದು ಇದು ಭಾರಿ ಶೋಕು ಮಲ್ತೊಂದಿರ್ತಾರೆ ಇತ್ತೆ ಹೆಂಗೆ ತೂವರೇನೆ ಇಜ್ಜಪ್ಪ ತುಳು ಭಾಷೆಡು ಪೊರ್ಲುಡು ಅಟಿಲ್ ಮಲ್ಪ ಮಲ್ತೊಂದಿರ್ತಾರೆ ಬೊಕ್ಕ ತೋಜ ಒಂದಿತ್ತೆರು ಪೂರ ಊರ್ದ ಮಾತ ಖುಷಿ ಒಂದಿತ್ತುಂಡು ಪಂಡ ಶುರುಟು ಅರನ ಅಟಿಲ್ ತುಳುನಾಡದ ತುಳು ಭಾಷೆಡು ಅಂದು ಭಾರಿ ಶೋಕುಡು ಮಲ್ತೊಂದಿರ್ತಾರೆ ಇತ್ತೆ ಇಚ್ಚರಪ್ಪ ಯಾಕೆ ಗೊತ್ತಿಚ್ಚಿ ಉಳ್ಳೇರ ಮಲ್ಪೊಂದುಳ್ಳೇರ ಅಂದು ತೂಲೆ ನಮ್ಮ ಅಂದು ಬೇತೆಕಲೆನ್ನ ಒಂಜಿ ಪ್ರೋತ್ಸಾಹ ಮಲ್ಪೊಡು ಅಕಲಿನ ಪುಗರುಡು ಅಂದು ನಮ್ಮ ಒರಿ ಸ್ವಾರ್ಥಿಲತ್ತು ಅವರ ಬಲ್ಲಿ ಅಂದು ತುರೆ ನಾನು ಎನ್ನ ಅಟಿಲ್ದ ಕೊಂಡೇಡು ಹಳ್ಳಿಡು ಅಂದು ಮಲ್ತೊಂದುಲ್ಲೆ ಅಟಿಲ್ ಮಲ್ತೊಂದುಲ್ಲೆ ಮುಂದೆ ನಿತ್ಯ ಮಾತೆಗ ಅವೇ ಎತ್ತೆ ಹೊಸ ವಿಧಾನ ಉಂಡತೆ ಕಡೆವನ್ನು ಬುಡ್ಚಿ ಪಂಡ್ದಿನಿ ಅಂದು ಆತ ತೀರು ಜಿಂಕ್ ಇನಿ
ಅಂಚ ಸಾಕಾಪುಂಡು ಕೆಲವು ಸರ್ತಿ ಕಾಂಡೆ ಇನಿ ಮಿತ್ತೂಡ್ದು ತಿರ್ತು ಮುಟ್ಟ ಮಾಳಿಗೆಡ್ದು ತಿರ್ತು ಮುಟ್ಟ ಪೂರ ಅಡ್ತದು ಇನಿ ಗಟ್ಟಿದ್ದಿಜಿ ಗಟ್ಟಿಯರೆ ಬೇತೆ ಜನ ಇತ್ತುಂಡು ಅಂಚ ಅಕುಲು ಗಟ್ಟಿರಿ ನಾನು ಅಡ್ತೆ ಸಾಕಾಂಡು ಬೆಗರ್ ನನ್ನ ಬೆಗರ್ ನಿಂತೂದು ಅಲ್ಪಣ್ಣೆ ಯಾನ್ ಗಟ್ಟಿವೆ ಪಂಡದು ಅವು ಹೆಂಗಲ್ಲ ಟಿ ವಿನೈನಿ ಸುಂದರೆ ಆರು ಆರು ಹಾಂ ಅಕುಲಿನ ಕೆಲಸಗಳ ಒಲ್ಲೇರು ಮುಲ್ಪ ತುಲೆ ಎನ್ನ ಬಸಳೆ ಅಂದು ಕಟ್ಟುತ್ತೀತೆ ಎನ್ನ ಅಕ್ಕನಕ್ಕಲು ಬರ್ಪೆ ಬಂತೀರು ಅಂದು ಅಕಲಿಗೆ ಕೊರ್ಪೆಯನು ಏಪಲ ಮಲ್ತಿನೇನು ನಮಾನೆ ತಿನ್ನರೆ ಬಲ್ಲಿ ಬೇತೆ ಕಲಿಗ್ಲ ಕೊರ್ದು ತಿನ್ನೋಡುಗೆ ಅಂಚನೆ ತುಲೆ ಮಾತಾಡಿ ಮಾರಿದ ಕೋರಿ ಇದಕ್ಕೆ ಪುಂಡಿ ಎನ್ನ ಅಕ್ಕನ ಮಗಲ್ ಪಂಡ ಪಪ್ಪನ ಪುಲ್ಲಿ ತೇನ ಕಡೆ ಒಂದುಲ್ಲೆ ಅವನು ಪೂರ ಪಾಡ್ದು ಒಂಚೂರು ನೀರ್ಲ ಮೈತೆ ಅಂಚ ಪಂಡ ಪಾಲದ ಇಲ್ಲು ಪಂಡ ಕೂಡು ಕಟ್ಟದ ಇಲ್ಲಡು ಪೂರ ನಮ್ಮ ಪಟದು ತಿನ್ಪ ಹಾಂ ಒಂಜಿ ಪೊರ್ಲೆ ತುಲೆಯಾನು ಇನ್ನು ಅಕ್ಕನಕ್ಲು ಬರ್ಪೆ ಅಂತೀರ ಅಂಚ ಒಂದು ಬಿಸ್ಕುಟ್ ಅಂಬಡಿಗೆ ಕಡೆದೀತೆ ಮತ್ತು ಕೊಚ್ಚಿದೀತೆ ಅಂದ ಅಕಲು ಬರ್ಕೊಂಡು ಅಣ್ಣಗ ಹೆಂಗೆ ಖುಷಿ ಒಂದು ತುಲೆ ಹೆಂಗಲ್ಲ ಒಂದು ದುಂಬುದ ಉನ್ಪಿನ ಕೋಣೆ ಒಂದು ಎನ್ನ ಪಪ್ಪನು ಎನ್ನ ದೊಡ್ಡನು ಪೂರ ನೆನೆ ಪಾಪುಂಡು ಅವೇ ಮಾತೆರ್ಲ ಬತ್ತುಂಡ ಖುಷಿ ಅಪ್ಪುಂಡು ಇನಿ ಬಂಗುಡೆ ಬಿಸಲೆಡು ಮಲ್ಪುಗ ಪಂದು ಅವಲ ಪಿದಾಯ್ಡು ತೂಟು ಹಾಂ ಬಿಸಲೆಡು ಮಲ್ತಿನ ಮೀನು ಅವಲ ತೂಟು ಮಸ್ತ್ ರುಚಿ ಅವಲ ರುಚಿ ಚೂರು ಯಾವುದು ಗಂಜಿ ದೊಡ್ಡಗಳೆಲ್ಲ ಯಾನು ಕಡೆದೀತಿನ ಅರೆಪ್ಪುನು ಬಿಸಲೆಗೆ ಪಾಡುವೆ ಪೂರ ಕೊಂಚೂರು ತೊಲ್ತುದು ನೀರು ಪಾಡ್ದು ಒಂಚೂರು ರಸ ಮಲ್ಪುಗ ಪಂಡ ಒಕ್ಕವು ಆಜುಂಡು ದಿಕ್ಕೆರಡುಂಡತ ಅವು ಆಜು ಹಾಂ ಐಕತ್ರ ಅಡಿಪತ್ತರೆ ಬಲ್ಲಿ ಅತ್ತ ಒಂಚೂರು ನೀರು ಪಾಡೋಡು ಪಾಡ್ದೆ ನಮ್ಮ ಅಂಜೆನೆ ಹಾಂ ಕೈ ದೆಕ್ಕೊಂದೆ ಅಂಚ ಕೈಟ್ ಕೆಲಸ ಮಾಡ್ತೊಂದುಲ್ಲೆ ఒక ಕೈ ನಿರ್ಮಲ ಒಪ್ಪೋಡು ಇಂಚ ಮತ್ತು ಕೈಟ್ ಪತ್ತನದ ಅದೇ ಒಕ್ಕ ಬೇತೆಕುಲ್ಲ ತಿನ್ಪೆರದ ಅಂಚ ತೊಲೆ ಒಂದು ಇಲ್ಲ ಇದಾಯ್ಡು ತೊಜ್ಜ ಒಂದುಲ್ಲೆ ಒಂದು ಪುಳಿ ಉಂಡು ಒಂದೇ ಪುಳಿತ ಒಂಚೂರು ಒಂಜಿ ಲಿಂಬೆ ಪುಳಿತ ಆತು ಮಲ್ಲ ನೀರು ಪಾಡಿಯ ಅವೇ ದಾರೆದ ತೆಪ್ಪುದೆ ಇದನ್ನು ಅಂಚಿಡ್ದು ಒಂದು ಪಾರಿಜಾತದ ಮರ ಬಸಳೆ ಚಿಕುಚ್ಚೆ ತೂ ಮಲ್ತೆ ಒಂದು ಅರೆಪ್ಪು ಬಿಸಲಿಡುಂಡು ಕೊದ್ದೊಂದುಂಡು ಇತ್ತೆ ತೂಟು ನಾನು ಉಪ್ಪು ಪಾಡ್ದಿಚ್ಚಿ ಎಳ್ಳೆ ಚಮಚ ಕಾಂಚ ಮೂಜಿ ಚಮಚ ಉಪ್ಪು ಪಾಡ್ಗ ಉಪ್ಪುಡ್ದು ಮಿತ್ತು ರುಚಿ ಇಜ್ಜಿಗೆ ಅಮ್ಮಡ್ದು ಮಿತ್ತು ಬಂದು ಇಜ್ಜಿಗೆ ಪಂಡ ಒಂಜಿ ಕನ್ನಡ ಗಾದೆ ಉಂಡು ಅವಿನ ತುಳುಟು ಪಂಡೆ ತುಳು ಭಾಷೆ ಪಾತಿರ್ಗ ತುಳು ಭಾಷೆ ಒರಿಪ್ಪುಗ ಒಂದು ಹತ್ತಿ ಒಂದು ತೂ ಉರಿಪುನು ಅಂಡ ಅಂದು ಅವು ಹಂಚು ಬಂಗ ಆತೆ ಅವು ದುಂಬೊಂಜಿ ಉಂದಿತ್ತುಂಡು ಬೆದುರ್ದ ಓಂಟೆ ಐಟ್ ಉರ್ಪುನು ಅಮ್ಮ ನಾನು ಈಗ ದಿಕ್ಕೆಲ್ಲೂ ಇದಾಯಿಡದೀತೆ ಅದೇ ನುಪ್ಪು ಮಲ್ದೆ ಪಂಡ ಇತ್ತೆ ನೀರು ಉಂಡು ಪಂಡ ಗಂಜಿದ ಲೆಕ್ಕನೆ ಉಂಡು ಒಕ್ಕಾವೇನು ಕಬಿಡ್ದು ನುಪ್ಪು ಮಲ್ಪೆ ಬೊಕ್ಕ ಬೈಯಾಗ ಐಟೆ ಪಂಡ ಉಪ್ಪುಡತ್ತೆ ಗಂಜಿ
ತುಲೆ ಕಡೆಪಿನ ಕಲ್ಲೆಲ್ಲ ಪಿದಾಯಿ ಪಾಡ್ದೆ ನಾನು ದುಂಬು ಉಲ ಇತ್ತುಂಡು ಅಟಿಲ್ದ ಕೊಂಡಿಡು ಇತ್ತುಂಡು ಅವನಿತ್ತ ಪಿದಾಯಿ ಕಂತ ತೀತೆ ಪಂಡ ಪಿದಾಯಿಡು ಒಂಚಿ ದುಂಬುದ ಒಂದು ನೀರುಳ್ಳಿಲ ಕಾಯಿ ಮುಂಚಿಲ ಪಂಡ ಒಂಜಿ ಅರ್ಧ ನೀರುಳ್ಳಿ ಬೊಕ್ಕ ಒಂಜಿ ಮೂಜಿ ಕಾಯಿ ಮುಂಚಿ ಕೊಚ್ಚಿದು ಇತ್ತೆ ಕೊದ್ದಿನಾಗ ಅರೆಪ್ಪುಗು ಪಾಡಿಯೆ ಇತ್ತೆ ಬಂಗುಡೆ ತುಂಡು ಮಲ್ದಿನ 7 ಬಂಗುಡೆ ಎಲ್ಲಿ ಅಂದು ಯಾವು ಕೊದ್ದೊಂದುಂಡು ಐಕೆಯನ್ನು ಬೇಯ್ಪುಂಡವೆ ಆ ರಸೊಟ್ಟೆ ಅದಾ ತೂ ಮಲ್ದುಂಡು ಒಂತೆ ಪೊರ್ತುರ್ದು ಬೊಕ್ಕ ತೂ ಕಡಿಮೆ ಮಲ್ಪೆಯನ್ನು ಮತ್ತು ಈ ಕಜಿಪುಂಡತ್ತೆ ನಮ್ಮ ಗ್ಯಾಸ್ ಮಂಟಿನ ಇರ್ತದೆ ಏತೋ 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 ರುಚಿ ಹಾಂ ಇತ್ತೆತ ಪೂರ ನಮ್ಮ ದಾನೆ ನಮಕ್ ನೀನು ತೂ ಮಲ್ಪರೆ ಆಪುಜಿ ಕಡೆಯರೆ ಆಪುಜಿ ಇನಿ ಯಾನು ಕಡೆದಜಿ ಪಂಡ ಇಂಕ ಮಸ್ತ್ ಸಾಕಾತಂಡು ಅಡ್ತದು ಚಿತ್ರದು ಅಡ್ಪುನ ಪಂಡ ಬಲೆಗೆತ್ತೆ ಪೊರ್ಲು ಮಲ್ತದು ತಾಲಿ ಏತುಂಡು ಗೊತ್ತುಂಡೆ ಮಿತ್ತುಂಡೆಟ್ ಒಂದು ಜಗಲಿ ಎಂಕಲ್ನ ದುಂಬು ಕಕ್ಕದ ಶಾಲೆ ಮುಲ್ಪನೆ ಶುರುವಾತಿನಿಗೆ ಪಿರಾಕದ ಇಲ್ಲ ಅಂದು ಕಕ್ಕ ಗೊತ್ತದ ಇಂಚಿದ ಪಾಲು ಅವು ಮಧ್ಯದ ಇಲ್ಲ ಒಂಚೂರು ಕಜಾವ್ ಉಂಡು ದುಂಬು ಕುಕ್ಕು ಅಂಚಿಡ್ದು ತೇವು ಚಾವಡಿ ಚೀಗುಜ್ಜೆ ಬಸಳೆ ಅಂಚಿಡ್ದು ಪೂರ ಕ್ರೋಟನು ಹಬ್ಬ ಜನ ಬೋಡು ಮಲ್ಲ ಇಲ್ಲಾಡು ತುಂಬ ಜನ ಬೋಡು ಅದಾಗ ಪೊರ್ಲು ಒರಿ ಇತ್ತೆ ಮಾತ ಪೇಂಟೆಡ್ ಕುಲ್ಲು ನನಗೆ ಖುಷಿ ಮಾತ್ರೆಗ್ಲ ಅಂದು ಇತ್ತೆ ಆನದಾದ ಅಂದರೆ ಒಂಜಿ ತುಂಡು ಶುಂಠಿ ಬತ್ತೊಂಬೈದೆ ಶುಂಠಿ ಅವೇನು ಅಡೆಗೆ ತುಂಡು ಮಲ್ತದು ಮತ್ತು ಬಿಸಲಿಗೆ ರಸಕ್ಕೂ ಪಾಡುವೆ ಇಂಕ ಶುಂಠಿ ಪಾಡರೆ ಮದತ್ ಬೋದಿತ್ತು ಅಂದ ಐಕ್ ಒಂದು ತುಂಡಿತ್ತೆ ಶುಂಠಿ ಕಂತದು ಅಡೆಗೆ ಕೊಚ್ಚಿದ್ದು ಕೈಟೆ ಪಾಡೊಂದುಲ್ಲೆ ತೂ ಕೊದ್ದುಂಡು ಒಂದೆತ್ತ ತಾರೆದ ಕೊಂಬುಂಡತೆ ಐಟ್ ನುಂಗುದಿನ ಕೊಂಬು ತೂಮಲ್ತೊಂದುಲ್ಲೆ ಬೊಕ್ಕ ತಿಪ್ಪಿಲ ಪಾಡ್ದೆ ತಿಪ್ಪಿ ಪಾಂಡ ಅವು ಬೇಗ ಮಸ್ತ್ ತೂ ಮಸ್ತ್ ಆಪುಂಡು ಪಂಡ ಗೆಂಡ ಉಂಡತೆ ಅವು ಮಸ್ತ್ ಆಪುಂಡು ಕನಕ್ ಬೋಡು ಇಂಚ ಅಟಿಲ್ ಮಲ್ಪುಂಡ ಕನಕ್ ಬೋಡು ಉಂಡತೆ ಅಂಚಿಡ್ದಿದೆ ತಾರೆ ಉಂಡು ಅಂಚಿಡ್ದು ಮರ ಮಟ್ಟು ಉಂಡು ಒಂದು ತುಲೆ ಅರ್ಧ ಬೆಳ್ಳುಳ್ಳಿ ಕೆತ್ತದಿತ್ತೆ ಯಾನು ಅವೇನಿತ್ತೆ ಯಾನು ಅವೇನು ಗುದ್ದುದು ಅಲ್ಲಿ ಗುದ್ದುನ ಕಲ್ಲೆಲ್ಲ ಉಂಡು ಗುದ್ದುದು ಕತೋಜಿ ಅವೆನಿಗೆ 14 ರೂಪಾಯಿ ಬಂದು ಗುದ್ದುನ ಕಲ್ಲುಂಡು ಅಂಡ್ ಅವೇನು ದೆಕ್ಕದು ಕತ್ರ ಯಾನು ಇತ್ತೆ ಕಡೆಪಿ ಕಲ್ಲದ ಐಟೆ ಗುದ್ದೊಂದುಲ್ಲೆ ಒಕ್ಕ ಒಂಚೂರು ನೀರು ಪಾಡ್ದು ದೆಕ್ಕು ಯಾನು ಪಂಡ ಸ್ವಲ್ಪ ಅಂಡಲ ಜಾಗ್ರತೆ ಮಲ್ಪೋಡು ಇಂಚಿನ ತಿನ್ಪಿನ ವಿಷಯ ಉಂಡತ ಅವು ಪೂರ ಜಾಗ್ರತೆ ಇಡು ಅಟಿಲ್ ಮಲ್ಪೋಡು ಮತ್ತು ಗುದ್ದಿಯನ್ನು ಒಂದು ನಿರ್ಮಲ ಮಲ್ತದ್ದು ಬತ್ತೆ ಅವೇನಿತ್ತೆ ಎಣ್ಣೆ ತಾರೆದ ಎಣ್ಣೆ ಒಂಜಿ ಚಮಚ ಪಂಡ ಒಂಚೂರು ಏನಿತ್ತೆ ಗೆತ್ತದು ಆ ಬೆಳ್ಳುಳ್ಳಿ ಉಂಡತೆ ಆ ಬೆಳ್ಳುಳ್ಳಿನ ಎಣ್ಣೆಡು ಬುಡ್ಪೆ ಕೊದ್ದುನ ಕಜಿಪ್ಪುದ ಅರೆಪ್ಪು ಪಂಡ ಒಂದು ಕೊದ್ದೊಡ್ಡ ದುಂಬತ ಇತ್ತೆ ಕಜಿಪ್ಪು
ಪೊರ್ಲು ಮಂತದ್ದು ಈ ಸೀಂಟದು ಸೀಂಟದು ಕೊದ್ದೆ ಆಗುವಂತೆ ಒಂತೆ ಕೊದ್ದೆಯಾಡು ಪಂಡ ಬಂಗುಡೆ ಬೇಯೋಡು ಹೆಚ್ಚ ಬೇಯ ನೀಂದ ಕಜ್ಪು ಹೆಚ್ಚ ಬೇಯಿ ಪುಜಿ ಪಂಡ ಬಂಗುಡೆದ ಮುಟ್ಟೆಡು ಕಣ್ಣು ಮಿತ್ತು ಬರ್ಪುಣದ ಆಯ್ತು ಅರ್ಥ ಅವು ಬೇಯ್ತುಂಡು ಪಂಡದು ಹಾಂ ನಾನು ಅಡೆಗೆ ಒಂಚೂರು ಎಲ್ಲ ತೂಟು ಅವು ಕೊದ್ದೊಂದು ಉಪ್ಪುಂಡು ಬಂಗುಡೆದ ಕಜ್ಜಿಪ್ಪು ಆಂಡ್ ಮುಲ್ಪ ದುಂಬು ಅಮ್ಮನ ಕಿದೆ ಇತ್ತುಂಡು ನಾವೇನು ಅಟಿಲ್ದ ಕೋಣೆ ಮಲ್ತೆ ಅಂದು ಬೊಕ್ಕ ತೂಕ ಬೆತ್ತ ತಾಂಕಂಡ ಎಲ್ಲಡೆ ಉಪ್ಪೋಡು ಅವಿನ ಸರಿ ಕಟ್ಟಡು ತೂ ಓಡತ್ತೆ ಇಲ್ಲಡಿ ಇಜ್ಜೆಡ ಬಂಗ ಆಯ್ಕ ಕಷ್ಟ ಇನ್ನು ಕೆಲಸಗುವಂತೆ ಅವೇ 2 ಜನ ಉಳ್ಳೇರು ಇದಾಯ್ತು ಕೆಲಸ ಮಲ್ತೊಂದುಲ್ಲೇರು ಯಾನು ಒಂಜಿ ತಿಪ್ಪಿಗೆ ಬಂಗುಡೆ ಒಂಜಿ 2 ತುಂಡು ಬೊಕ್ಕ ಒಂಜಿ ಮುಟ್ಟದ ಪಾಡ್ದು ನಿಕಲೆಗೆ ತೋಜಗ ಪಂದು ಅಂದು ತಿಪ್ಪಿಡು ತಿಪ್ಪಿನ ಪೊರ್ಲು ಮಲ್ದು ದೆಕ್ಕದೆ ಯಾನು ಪೋದು ಬರ್ಪೆ ಸೊಲ್ಮೆ ಸಂದಾವೆ ಎನ್ನ ವಿಡಿಯೋ ತೂಲೆ ಕೆಂಪು ಗುಬ್ಬಿ ಒತ್ತುಲೆ ಪಟ್ಟಲೆ ತುಳು ಭಾಷೆ ಪಾತಿರ್ಲೆ ತುಳು ಭಾಷೆ ಒರಿಪಾಲೆ ಪೋದು ಬರ್ಪೆ.